ನಮಸ್ಕಾರ, ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇದು ಶುಕ್ರವಾರ ಕಾಂಡೆ ಲಕ್ಕದ ಬ್ರೇಕ್ಫಾಸ್ಟ್ ಪೂರ ಅದು ಬಿರಿಯಾನಿ ಮಂತೊಂದುಲ್ಲೆ ಚಿಕನ್ ಬಿರಿಯಾನಿ. ಸೊ ಈ ಥರ ಒಂಜಿ ಪ್ರಿಪ್ರೇಷನ್ ಫಸ್ಟ್ ಟೈಮ್ ಅಂತೊಂದು ಪುನಃ ಎಂಚ ಬರ್ಪುನಂದೇ ಗೊತ್ತುಜಿ, ಬಟ್ ಟ್ರೈ ಮಂತೊಂದುಲ್ಲೆ ಆಯಿತು. ಫೈನಲ್ ಔಟ್ಪುಟ್ ಎಂಚ ಆತುನದು ನಿಕಲ್ ನೋಟು ತೊಚ್ಪಾವೆ ಆ್ಯಂಡ್ ರೆಸಿಪಿ ಶೇರ್ ಮಂತೊಂದಿಚ್ಚಿ ದಾಯಪಂಡ ಇಂಚಿನ ಒಂಜಿ ಚಿಕನ್ ಬಿರಿಯಾನಿ ನಾನು ಫಸ್ಟ್ ಟೈಮ್ ಮಂತೊಂದುಪ್ಪುನು. ಆ್ಯಂಡ್ ಐ ಡೋಂಟ್ ನೋ ಹೌ ಸಕ್ಸಸ್ಫುಲ್ ಇಟ್ ವಿಲ್ ಬಿ. ಏತು ಸಕ್ಸಸ್ ಆಪುಂಡು ಏತು ಫ್ಲಾಪ್ ಆಪುಂಡು ನನ್ಗೆ ಗೊತ್ತುಜಿ. ಸೊ ಅಂಚಾದ ರೆಸಿಪಿನ ಶೇರ್ ಮಂತೊಂದಿಚ್ಚಿ. ಐ ಹೋಪ್ ಸೊ ಒಂದು ರೆಸಿಪಿ ಹಿಟ್ ಹಾಪುನೊಂದೇನ್ವೆ ಶೋ ಬರ್ಪುನೊಂದೇನ್ವೆ. ಸೊ ಇತ್ತಾಗಿ ಬೋಡಿತಿನ ಪೂರ ಇಂಗ್ರೀಡಿಯೆಂಟ್ಸ್ಲ ಕಟ್ ಮನ್ಸೋದೆ. ಈರುಳ್ಳಿ ಕಟ್ ಮನ್ಪೊಡು ಮಲ್ಲ ಬೇಲೆ ಹಿಂಗೆ ಇಷ್ಟನೇ ಈರುಳ್ಳಿ ಕಟ್ ಮನ್ಪರಿ. ಈರುಳ್ಳಿ ಕಟ್ ಮನ್ಸನ ಇಡೀ ದಿನ ತಲೆ ಬೇನೆಲ್ಲ ಉರಿಲ್ಲ ಕಣ್ಣು ಗಾಡಿದಪ್ಪು ಬಿಟ್ಟು ಜರಿ ಆ ಈರುಳ್ಳಿ ಕನ್ನ ಬ್ಯಾಪಾಗ ಗಾಡಿ ಪೂರ ಪೋದಪ್ಪ. ಓಕೆ, ಈರುಳ್ಳಿ ಒಂಚು ನಾಲ್ ಪಾಡ್ಗಾಂದುಲ್ಲೆ. ಈರುಳ್ಳಿ ಪಾಡಿ ನಾತು ಟೇಸ್ಟ್ ಬರ್ಬೋದು, ಬಟ್ ನೀನು ಮೂರರೆ ಮಾತ್ರ ಹೆಂಗೆ ಆವದು ಕಣ್ಣು ಇಡೀ ನೀರು ಉರಿಯೋಡು ಬೊಕ್ಕ ಉರಿಗೆ ಇಡೀ ದಿನ ತರೆಬೇನೆ ಸ್ಟಾರ್ಟ್ ಆಪುಣ. ಅದೇ ಟೆನ್ಷನ್ ಬೇದಿದಾಲ ಹೆಜ್ಜಿ ಮೂರರೆ ಉದಾಸೀನ ಪೂರ ಆತು. ಬೊಕ್ಕ ಟೊಮೆಟೊ ಬೋಡು ಗ್ರೀನ್ ಚಿಲ್ಲಿ ಓಕೆ ನನಗೆ ದಾದ ಪಾಡ್ವೆ ಅಂತ ಪನ್ಪೆ ಜಸ್ಟ್ ಇಂಚನೆ ನಿಕುಲ್ಲ ಬೋಡನ ಆ್ಯಡ್ ಮಂತು ತೂಲೆ ಎಣ್ಣೆ ಈರುಳ್ಳಿ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಗ್ರೀನ್ ಚಿಲ್ಲಿ ಪೇಸ್ಟ್ ಬೊಕ್ಕ ಟೊಮೆಟೊ ಬೊಕ್ಕ ದಾದ ಪಾಡಲು ಟರ್ಮರಿಕ್ ಬೊಕ್ಕ ಒಂಜಿ ಬಿರಿಯಾನಿ ಮಸಾಲ ನಿಕಲ್ಲ ಓ ಬಿರಿಯಾನಿ ಮಸಾಲ ಉಂಟು. ಓ ಬಿರಿಯಾನಿ ಮಸಾಲ ಬೇತೆ ಬಿರಿಯಾನಿ ಮಸಾಲ ತಿಕ್ಕೊಂಡು ಆ್ಯಂಡ್ ಯಾರು ಮತ್ತೊಂದು ಪುನಃ ಬಿರಿಯಾನಿ ಮಸಾಲ ಇಸ್ ನಾಟ್ ಹಿಯರ್ ಅವು ತಿಕ್ಕೋಜಿ. ಸೊ ಅಂಚಾದ ಬಿರಿಯಾನಿ ಮಸಾಲದ ನೇಮನ್ನು ಮೆನ್ಷನ್ ಮಾಡ್ಬಿಚ್ಚಿ. ಓಕೆನಾ, ಏತು ಸಕ್ಸಸ್ಫುಲ್ ಆಪುಂಡು ಗೊತ್ತುಜಿ. ಚಿಕನ್ ಪೂರ ತೆಕ್ಕದಿತ್ತೆ ನಾನು ಅಂತ ಚಿಕನ್ ಅಲ್ಪ ತೊಟ್ಟೆ ತೋಜುನತ್ತೆ ಅಲ್ಪ ಉಂಡು ಕಬಾಬ್ಗದ್ದು ಇತ್ತೆ ಬಿರಿಯಾನಿ ಮನ್ಪರೇನೆ ಪಾಕ ಪುರ್ತಾಪುಂಡು ಐಕೆ ಕಬಾಬ್ಗೆ ನನ್ನ ಟೈಮ್ ತಿಕ್ಕುನ ಐಚ ಗೊತ್ತುಜಿ. ಸೊ ಅಂಚನೆ ಅದಿತ್ತೆ ತೊಟ್ಟೆಡು ಟೈಮ್ ತಿಕ್ಕನ ಮನ್ಪೆ ಎಣ್ಣೆಡು ಕೈಪರೆಲ್ಲ ಏತು ಕೊಡ್ತು ಬಿರಿಯಾನಿಗೆ ಒಂಚು 1.5 hours ಬೋರ್ಡ್ ಆಗುದು ಐಪಣ್ಣ ಪೂರ ಮೂರ್ದು ರೆಡಿ ಇದು ಆಯ್ತೊಟ್ಟು ರೆಸಿಪಿಲ ಶೇರ್ ಮಾಡ್ತಿನ ಬಯ್ಯಗಾವೇನ ಬಿರಿಯಾನಿ. ಸೊ ಅಂಚಾದಿ ಅಂತ ಶೇರ್ ಮಾಡ್ತಿದ್ದಿ. ಟೊಮೆಟೊ ಮುಂಚಿ ಪೂರ ಕನಪೆ ಕರ್ಡ್ಸ್ ಪೂರ ಎದುರು ದಿನ ನೆನಪಾಪುಂಡು ಅವು ಅಲ್ಪನೇ ಎತ್ತಿನ ಬೊಕ್ಕ ಪಾಡ್ನಾಗ ಒಂಜೊಂದು ಮಂಡಿರ್ದೆ ಸ್ಕಿಪ್ ಆಪುಂಡು. ಸೊ ಲಾಸ್ಟ್ ತೋರ್ಸ್ಕೊ ಎಂಚ ಬರ್ತೀನಿ ನಾನು. ಓಕೆ, ನಾನು ಕಲರ್ ತುದು ಡಿಸೈಡ್ ಮಾಡ್ಲೇ ಇತ್ತೆ ನಾನು ಅಲ್ಪ ರೈಸ್ ದಿತ್ತೆ ಸ್ಲೋಟು ಅವು ಕುಕ್ ಆಗೋಷ್ಟರಲ್ಲಿ ಏನಾಗಿತ್ತು ಪೂರ ಕೆಲಸ ಆಗೋದು. ಲೆಟ್ಸ್ ಡೂ ಇಟ್. 4 ಈರುಳ್ಳಿ ದೆತ್ತೊಂಡ ಯಾನ್ ಒಂಜಿ 4 ಟೊಮೆಟೊ ದೆತ್ತೊಂದೆ. ಟೊಮೆಟೊ ಈರುಳ್ಳಿ ಪೂರ ಜಿಂಜ ಪಾಡಿನಾತು ರುಚಿ ಜಾಸ್ತಿ ಆಪುಂಡು. ಧಾರಾಳವಾದ ಪಾಡೊಂದು ಪೊಡು ಇಂಗ್ರೀಡಿಯೆಂಟ್ಸ್ ಪೂರ ಅವಾಗ ಜಾಸ್ತಿ ಟೇಸ್ಟ್ ಬರ್ಪುಂಡು. ಒಂದೇನ ಟೆಕ್ನಿಕ್ ಗೊತ್ತುಜಿ. ಏತ್ ಹಿಟ್ ಆಪ್ ಏತ್ ಫ್ಲಾಪ್ ಆಪ್ ಏನು ಗೊತ್ತುಜಿ. ಮಲ್ಲ ಜನ ತಲೆ ಕಣಿಗಳು ಪನೊಂದುಲೆ 4 ಈರುಳ್ಳಿ 4 ಟೊಮೆಟೊ ಒಂಜಿ 21 ದಾದನ ಮುಂಚಿದಿತ್ತೊಂದೆ. ಯಾನೊಂಚೂರು ಜಾಸ್ತಿ ಖಾರ ತಿಂಪುನು ಆಲ್ರೆಡಿ ಖಾರ ಉಂಡು నేను తూదు పాడువే ఒక జాస్తి కార అది పూరా మల్తేడ కష్ట ఆపుడు. సో నెట్ ఉందీತಿಲ ಗ್ರೈಂಡ್ ಮಂತದ ಇಪ್ಪೆ ಚುಚ್ಚೂರು ಆ್ಯಡ್ ಮಂತದ ಟೇಸ್ಟ್ ತೂದು ಪಾಡುವೆ. ಖಾರ ತಿಂಪು ಜೇರಿ ಇಲ್ಲ ಪೂರ ಕುಲ್ಲ ಖಾರ ಪಂತೇರಿಡಿದಿನ. ಸೊ ಅಂಚ ಅದು ಎನ್ನ ಖಾರ ಏರಿಲ್ಲ ಪಾರ್ಟ್ನರ್ ಇಜ್ಜಿರಿತ್ತು ಇಲ್ಲಾಡು ತುಂಬ ಶ್ರಾವ್ಯ ತಿನ್ನೋದಿತ್ತರು. ಬಟ್ ಇತ್ತೆ ಅಲ್ಲಿಲ್ಲ ಖಾರ ಆಪುಜಿ ಅಂತನೊಂದುಲ್ಲು ಏನ ಪಾರ್ಟ್ನರ್ ಏರ್ಲ ಇಜ್ಜಿರಿತ್ತೆ ಖಾರ ತಿನ್ನೋರೆ. ಸೊ ಒಂಚೂರು ಕಡಿಮೆ ಸ್ಪೈಸಿ ಮಲ್ಪೊಡು ಅಂದುಲ್ಲೆ ఒక ತನಿಷ್ಲ ಬುಲ್ಪೆ ಐ ಬಿರಿಯಾನಿ ఒక ಪಾಸ್ತಾ ಪೂರ ಮಲ್ತುಂಡ ತಿನ್ನರೆ ಪೋಡಿವೆ ಅಬ್ಬಾ ಇದೇ ನಂಬರ್ ಆಪುಜಿ ಖಾರ ಪಾಡ್ದು ಪುರಂದು. ಸೊ ಇನ್ನು ಖಾರ ಮನ್ಪರೆ ಇಜ್ಜಿ ನಾರ್ಮಲ್ ಖಾರ ಯಾವ ದೆಕ್ಕದ ಬರ್ತೆ. ಸೊ ಇನ್ನು ಇಡೀ ದಿನ ಇನ್ನು ಬಿರಿಯಾನಿದ ಕತೆನೇ ಅವು ಇನ್ನಿತ್ತು ಬ್ಲಾಗ್ ಪನ್ನರೆ ಆಪುಜಿ ತುಕ ಎಂಚ ಕಂಟಿನ್ಯೂ ಆಪುನಂದು. ಆ ಬಿರಿಯಾನಿ ಮಾತ್ರ ಮರಪ್ಪಂದೇ ನಿಕಲಿಗೆ ತುಚ್ಪಾವೆ. ಓಕೆನಾ ಆಯಿತು. ಟೊಮೆಟೊ ದೆಕ್ಕದು ಪಿರ ಅವ್ರದ್ದು ಬ್ಯಾಕ್ಗ್ರೌಂಡ್ ಅವ್ರದ್ದು ಅದಾಂಡೆಲ್ಲ ಮೆಸ್ಸಿ ತೋಜುನ ಪ್ಲೀಸ್ ಇಗ್ನೋರ್ ಮನ್ಪುಲೆ. ಕಾಂಡಿದ ಪುರ್ತು ಕಿಚನು ಎಂಚ ಒಪ್ಪುಣ ನಮ್ಮ ಮಾತಲ್ಲಿ ಇಡಿಸಿಗ್ಲಿ ಗೊತ್ತುಕೊಂಡು. ಸೊ ಅಂಚಾದ ಪ್ಲೀಸ್ ಇಗ್ನೋರ್ ಮೈ ಬ್ಯಾಕ್ಗ್ರೌಂಡ್. ಟೊಮೆಟೊ ಮೂರೊಂದುಲ್ಲೆ ಒಂಜಿ ಈ ಸೈಜಿಗೆ ನೋಡಿದೆ ಎಂಚನ ಸ್ಮ್ಯಾಶ್ ಹಾಪುಣತೆ ಟೊಮೆಟೊನೇ ಒಪ್ಪುಜಿ ತೋಜುಜಿ ಬಿರಿಯಾನಿ. ಲೆಟ್ಸ್ ಡೂ ಇಟ್ ಫಾಸ್ಟ್. ಎನ್ನ ಬಿರಿಯಾನಿ ದೇವರೇ ಎಡ್ಡೆ ಬರಡು ಮಾತೆರೆಗ್ಲ ಇಷ್ಟ ಆವಡು ಮಾತೆಲ್ಲ ಬೆಸ್ಟ್ ಉಂಡು ವಾವ್ ಅನ್ಪನಾಡು. ಇದು ಹೆಂಗೆ ಬೇಜಾರು ಆಪುಣಿ ನಾತು ಎಫರ್ಟ್ ಪಾಡ್ದು ಮಲ್ತಿನ ಕಾಂಪ್ಲಿಮೆಂಟ್ಸ್ ತಿಕ್ಕಿಜಿ ಹೆಂಗೆ ಬೇಜಾರು ಆಪುಣಿ. ಲೆಟ್ಸ್ ಡೂ ಇಟ್. ಕೋರಿನ ದೆಕ್ಕದು ಪಾಪ ಕಾತೊಂದು ಏಪ ಬಿರಿಯಾನಿ ಮನ್ಫ ಈಗ ಮಲ್ಪೋರ. ಓಕೆ, ಮಿಕ್ಸಿಗೆ ಪಾಡೋಡಿತ್ತೆ ಮುಂಚಿಂದ ಒಂಜಿ ಹೆಲ್ಪರ್ ಉಪ್ಪೊಡತ್ತೆ ಪಂಡ ಎಂಕುಲು ಅಂಚಿ ಪೂರ ಬಿರಿಯಾನಿ ರೆಡಿ ಮನ್ಪುನಾಗ ಕುಕ್ ಮನ್ಪುನಾಗ ಇಂಚಿದವ್ರಿಗೆ ಕಟಿಂಗ್ ಮನ್ಪರೆ ಒಂಜಿ ಹೆಲ್ಪರ್ ಉಪ್ಪು ಅವಾಗ ಬೇಗ ಕೆಲಸ ರೈಟ್. ಓಕೆ,
ಓಕೆ ಕರ್ಡ್ಲ ರೆಡಿ ಉಂಡು ಒಂದೇ ಮುಲ್ದೀಪೆ ಒಂಚೂರು ಜಾಸ್ತಿ ಜೋರುದಿನ ಬಡ್ಕಬಿಡು ಅವನಿಕ ಈರುಳ್ಳಿ ಫೈನಲಿ ಕಟ್ ಮಂತೊಂದುಲ್ಲೆ 3 ನಂಚಿನ ಒಂದುವೆ ನಾನು ಒರಿದೀನಿ ಚಿಲ್ಲಿನ ಡೈರೆಕ್ಟ್ ಮಿಕ್ಸಿಗೆ ಪಾಡು ಮತ್ತೆ ಬೊಡಾಡ ಪೊಟ್ಯಾಟೊಲ ಪಾಡಲಿ ಶೋಕ್ ಹಾಕೊಂಡು ಚಿಕನ್ ಏನು ಬಿರಿಯಾನಿ ಕಡಿಮೆ ಪಾಡೋದಿಲ್ಲ ಪೀಸಸ್ ಆಯ್ಪಣ್ಣ ಬಿರಿಯಾನಿದ ಪೀಸಸ್ ಏರ್ಲ ತಿನ್ಪುಜೇರು ಕಾಲಿ ಮುಪ್ಪೆ ತಿನ್ಪುನು ಒಂಜಿ ಅಥವಾ ರಡ್ಡು ತಿನ್ಪೇರು ಸೊ ಚಿಕನ್ ಪೀಸಸ್ ಕಡಿಮೆ ಪಾಡುವೆ ಕೆಲವರಿಗೆ ಪೊಟ್ಯಾಟೊಲ ಪಾಡುವೆ ರೆಡ್ಡೆ ಹಾಕೊಂಡು ಚಿಕನ್ ಬಿರಿಯಾನಿದೊಟ್ಟು ಅಪ್ಪಗಪ್ಪಗ ಅಲ್ಪ ನಮಕ್ ಬಟಾಟೆ ತಿನ್ನೋದು ತಿಕ್ಕೊಂಡು ಅವಳು ಎಡ್ಡೆ ಹಾಕೊಂಡು ಬಟ್ ಯಾನಿನಿ ಪೊಟ್ಯಾಟೊ ಪಾಡೊಂದಿಚ್ಚಿ ದಯಪಂಡ ಇಂಚನೆ ಪೊಕ್ಕಡೆ ಯಾನು ಎಕ್ಕಡು ಚಿಕನ್ ಪತ್ತೊಂದು ಗಾಡಿಡ್ ಬಂದಾಗ ಏನೊಂದಿತ್ತೆ ಮಾತೆಲ್ಲ ಅದಕ್ಕೆ ಏನೋ ಬಾಯ್ಡ ಹೋಗಿ ಬರ್ಬೋದು ಕೆಲವೇ ಪಂಪೇರು ಈರುಳ್ಳಿನ ಕಟ್ ಮನ್ಪನಾಗ ಹೆಲ್ಮೆಟ್ ಪಾಡ್ದು ಮೂರ್ಲೆ ಕಂಡೋರಿ ಯೋಚನೆ ನಾನು ಇನ್ನೊಂದಿದ್ದೆ ಹೆಲ್ಮೆಟ್ ಪಾಡ್ದು ಮೂರ್ಗಾಗ್ದು ಬಟ್ ಬುರ್ಚಿ ಇತ್ತೆ ವೀಡಿಯೋಲ ಮಂತೊಂದಿಲ್ಲ ಓವರ್ ಆ್ಯಕ್ಟಿಂಗ್ ಹಾಕೊಂಡು ಸೊ ಅಂಚಾದ ಹೆಲ್ಮೆಟ್ ಪಾಡೊಂದಿಚ್ಚಿ ಓವರ್ ಆ್ಯಕ್ಟಿಂಗಿಗೆ ಗಾಡ್ ಓಕೆ ಇತ್ತೆ ನೀರು ಪಾಡ್ದು ದಿಯೊಂದುಲ್ಲೆ ಆಲ್ರೆಡಿ ಸ್ಟಾರ್ಟ್ ಆದ ಬರ್ನಿಂಗ್ ಸೆನ್ಸೇಷನ್ ಯಾನು ಒಂಚೂರು ಬ್ರೇಕ್ ಕೊರ್ದು 3 ನೆಟ್ಟೆ ನಾನು ತರೆಬೇನೆ ಹಾಕ್ಬಿಡ್ಬೇಕದ ಎಲ್ಲತ್ತು ಅಂತೂ ಫೈನಲಿ ಬಿರಿಯಾನಿ ಮಲ್ಪರೆ ಶುರು ಮಲ್ತೆಯಾನು ಎಂಗೆ ಕೇಪರ್ದಿಂಚ ಒಂಜಿ ಆಸೆ ಇತ್ತು ನಾವೇ ಇಲ್ಲಡೆ ಚಿಕನ್ ಬಿರಿಯಾನಿ ಮಲ್ತು ತಿನ್ನೋಡು ಒಂದು ಎನ್ನ ಕ್ರೇವಿಂಗ್ ಆದಿತ್ತು ಇನಿ ದಿನ ಬತ್ತನು ಇತ್ತೆ ಆಲ್ಮೋಸ್ಟ್ ಬಿರಿಯಾನಿ ರೆಡಿ ಆತನು ನೆಕ್ ಜಸ್ಟ್ ಕೊತ್ತಂಬರಿ ಸೊಪ್ಪೊಂಜಿ ಬಿರ್ಕರೆ ಉಂಡು ಅವು ಬಿರ್ಕದು ಬುಡ್ದು ಮುಚ್ಚಲ ಮುಚ್ಚದು 4 ಕ್ಲಿಪ್ ಪಾಡ್ದು ದಮ್ ಕೊರುಂಡ ಅಡಿಗೆ ಬಿರಿಯಾನಿ ರೆಡಿ ಇತ್ತೆ ಕೊತ್ತಂಬರಿ ಸೊಪ್ಪು ಪಾಡ್ದಾಂಡು ಒಂಜಿ ಪ್ಲೇಟ್ಲ ಮುಚ್ಚೆಯಾನು ಬಟ್ ಒಂದು ಲಿಡ್ ದಾದನ ಸರಿ ಉಂಡು ಫೀಲ್ ಆಯ್ಜಿ ಫಿಟ್ ಆಯ್ಜಿ ಅಂದಾಂಡು ಐಕ್ ಚೇಂಜ್ ಮಾಡ್ತಿದ್ದು ಕ್ಲಿಪ್ ಪಾಡ್ದು ದಮ್ ಮುಗ್ದಿಯೇ ಓಕೆ ಅವ್ರು ದಮ್ ಅವನು ಮೂಲೆನ ದಂಬು ಪೋಂದುಂಡು ದಯಪಂಡ ಹೆಂಗೆ ಟೆನ್ಷನ್ ಅವನು ಬಿರಿಯಾನಿ ಹೆಂಗೆ ಚಾಪುನು ಅಂದು ಮೂರು ಪಿರ ಈರುಳ್ಳಿ ಮೂರೊಂದಲ್ಲೇ ದಯಪಂಡ ಸಲಾದ್ ಅವಡು ಬಿರಿಯಾನಿ ಖಾಲಿ ತಿನ್ನ ಮಜಾ ಒಪ್ಪುಜ ಆಯ್ತು ಬರೀ ಒಂಚೂರು ಸಲಾದ್ ಪಾಡೋದು ತಿನ್ನ ಆಯ್ತು ಮಜಾನೇ ಬೇತೆ ಸೊ ಇತ್ತೆ ಸಲಾದ್ ಪ್ರಿಪ್ರೇಷನ್ ಅವನುಂಡು ಹೆಂಗೆ ಮೂರು ಬರ್ನಿಂಗ್ ಸೆನ್ಸೇಷನ್ ಸ್ಟಾರ್ಟ್ ಆತನ ಸೊ ನನ್ನ ಪಾತ್ರ ಅಪ್ಪುಜಿ ಕಣ್ಣು ಉರಿಯರೇ ಸ್ಟಾರ್ಟ್ ಆಗೋಣ ಐ ಹೇಟ್ ಈರುಳ್ಳಿ ಒಂಜಿ ಕತೆ ಬಂತೇರು ಈರುಳ್ಳಿ ದೇವೇರ್ ನಡೆಯಬಹುದು ಪಂಡಕ್ಕೆ ಮಾತಿರ್ಲ ಸೈನಾಗ ಬುಲ್ಪುಜೇರು ಯಾನ್ ಸೈನಾಗ ಏರ್ಲ ಬುಲ್ಪುಜೇರು ಅಂದು ಸೊ ಅಂಚ ದೇವಿರ ವರ ಕುರ್ನೆಗೆ ದಾದ ಪಂಡ ನೀನು ಮೂರ್ನಾಗ ಮಾತಿರ್ಲ ಬುಲಿಪಡು ಗೊತ್ತಿತ್ತು ಈ ಕತೆ ಮಾತಿರಿಗ್ಲ ಗೊತ್ತು ನೆಲೆಯ ಬಾಲೆಗ್ಲ ಗೊತ್ತು ನೀವು ದಾದ ಪನೊಚ್ಚಿ ಓಕೆ ಯಾನ್ ಮೂರು ಐತೆ ಕಣ್ಣು ಮುಚ್ಚೊಂದುಲ್ಲ ಮೂರು ಯಾತು ಎಡ್ಡೆ ಟ್ಯಾಲೆಂಟ್ ಉಂಟು ಈರುಳ್ಳಿ ಮೂರ್ನಾಗ ಆಂಡ ಕಣ್ಣು ಮುಚ್ಚುಂಡಲ್ಲ ಕಣ್ಣೀರು ಬರಂದೆ ಕುಲ್ಲುಜಿ ಅವು ಬರ್ಪುಂಡೆ ಅನಿತ ಮೂರ್ವೆ ಬೋಡನ ತುಲೆ ಅನ್ ಮೂರೊಂದುಲ್ಲೆ ನಿಕಲಿಗೆ ಶಬ್ದಕ್ಕೇನು ಬಟ್ ಮೈ ಐಸ್ ಇಸ್ ಕ್ಲೋಸ್ಡ್ ಬುಚ್ಚಿ ಕಣ್ಣದೆತ್ತೆ ಒರೊರ ಇಂಚ ಮನ್ಪರೆ ಪೋದು ಕೈ ಬೆರಳು ಕಟ್ ಮಂತೊಂಡ ಕಷ್ಟ ದಾದಿ ಗೊತ್ತು ನಂಗೆ ಮಸ್ತ್ ಜನ ಏನೋ ಫ್ರೆಂಡ್ಸ್ ಪನೊಂದಿತ್ತೇವೆ ಈ ಸಡನ್ನ ತೆಲ್ತೊಂದುಪ್ಪ ಸಡನ್ ಅದು ಒಂಜಿ ಸೆಕೆಂಡ್ ನಿನ್ನ ತೆಲ್ಕೆ ಮಾಯ ಹಾಕೊಂಡು ಸಡನ್ ಸೀರಿಯಸ್ ಆಪ ಪಂಡ ಮೂಲ್ ತೆಲ್ತುನ ನೆಕ್ಸ್ಟ್ ಸೆಕೆಂಡ್ಗೆ ನಿನ್ನ ಮೊನ್ನೆ ಸೀರಿಯಸ್ ಆಪು ಪಂಡ ಸಡನ್ ತೆಲ್ಕೆ ಸಡನ್ ಸೀರಿಯಸ್ ಒಂಜಿ ಸೆಕೆಂಡ್ ಇಡೆ ಆಪು ಮಿಕ್ಕಿ ಗೊತ್ತಾಪುಜಿ ಸಡನ್ ತೆಲ್ಪ ಸಡನ್ ಸೀರಿಯಸ್ ಆಪ ಪಂಡ ಅವು ತೆಲ್ಕೆ ಇತ್ತಿನ ಮೊನ್ನೆ ಸಡನ್ಲಿ ಸೀರಿಯಸ್ ಆಪು ನಾನು ಮಸ್ತ್ ಜನ ಪನೊಂದಿತ್ತೀರಿ ಸೊ ಎನ್ನ ಬಿಹೇವಿಯರ್ ಹಿಂಗೆ ಗೊತ್ತಾಪು ಜೊತೆ ನಿಕ್ಕುಲ್ ವಿಡಿಯೋ ನೋಟಿಸ್ ಮಾಡ್ತಿದ್ದಾರೆ ನಿಜ ಗೊತ್ತುಜಿ ಇಂಚ ಏನಿಕ್ತನ ಯಾ ಪಂಡದು ಇಮಿಡಿಯೇಟ್ ಆಗಿ ಸೀರಿಯಸ್ ಆಪೆ ಪಂಡ ಇನ್ನು ಅವು ತೆಲಿಕೆ ರಪಕ್ಕ ಎಂಡ್ ಆಪುಂಗೆ ಸೊ ಅಂಚ ಮಾತೆಲ್ಲ ಪನೊಂದಿತ್ತೀರು ಬೊಕ್ಕ ಎನ್ನ ಬಿಹೇವಿಯರ್ ಹೆಂಗೆ ಗೊತ್ತಾಪುಜಿ ಇನ್ನು ಮದಿಮೆದು ವೀಡಿಯೋ ನಾವೇನು ಅಬ್ಸರ್ವ್ ಮಾಡ್ತಿದ್ದೆ ಅಪ್ಪಾಗ ಹಿಂಗೆ ಗೊತ್ತಾನ ಎಸ್ ಕರೆಕ್ಟ್ ಪನೊಂದಿಲ್ಲೇರು ಮಕ್ಕಳಲ್ಲಿ ತೆಲ್ತೊಂದು ಯಾ ಸಡನ್ ಅದು ಇಂಚ ಸೀರಿಯಸ್ ಆಪೆ ಸೊ ದಾದ ನನಗೆಲ್ಲ ಪನ್ ಕಾನ್ ಫೀಲ್ ಆಡ್ರಿ ಈರುಳ್ಳಿ ಕಟ್ಟಾನಾಗ ಒಂಚು ಟೈಮ್ ಪಾಸ್ ಏನ ಪಂಡ ಏನ ಫೇಶಿಯಲ್ ಎಕ್ಸ್ಪ್ರೆಷನ್ಸ್ ಅಂಚೊಪ್ಪು ನಾನು ಮಸ್ತ್ ಜನ ಪನೊಂದಿತ್ತೀರಿ ನಿನ್ನ ತೆಲಿಕೆದ ಮೊನ್ನೆ ಸಡನ್ಲಿ ಮಾಯ ಆಪು ಇದ್ದಾಯಿ ಗಂಚ ಮನ್ಪೊಂದು ಗೊತ್ತುಜಿ ಏನ ತೆಲಿಕೆ ಎಂಡ್ ಆಯ್ಬೊಕ್ಕ ಎಕ್ಸ್ಪ್ರೆಷನ್ಲ ಎಂಡ್ ಆಪುನು ಎನ್ನ ಫೀಲಿಂಗ್ ಅಂತೋಜು ಹೆಂಗೆ ಗೊತ್ತಾವನ್ನೇ ಮಲ್ಪು ನಾವು ಹಿಂಗೆ ಗೊತ್ತಾಪುಜಿ ಬಟ್ ಹಿಡ್ದು ಅಕುಲ್ ದಾಯ ಅಂಚ ನೋಟಿಸ್ ಮಲ್ತು ಪನೊಂದಿತ್ತಿರೋದು ನಿಂಗಂತೂ ಗೊತ್ತುಜಿ ಬಟ್ ಅಕುಲ್ ಪನೊಂದಿತ್ತಿ ನಾನು ನಿಜವಲ್ಲ ಕರೆಕ್ಟ್ ಈ ಒಂದುಪ್ಪೆ ಒಕ್ಕ ಸಡನ್ ಅದು ಇಂಚಾಪೆ ಓಕೆ ಸಲಾದದ ಈರುಳ್ಳಿ ನಿಕಲ್ದ ಪಾತಿರ್ನೆಗೆ ಹೆಂಗೆ ಕಣ್ಣೂರಿ ನನಗೆ ಗೊತ್ತಾಯ್ಜಿ ಟೆಕ್ನಿಕ್ ಈರುಳ್ಳಿ ಮೂರ್ನಾಗೆ ನೋಟನಾರ ಪಾತಿರ್ಲಿ ಅಪ್ಪಾಗ ಈರುಳ್ಳಿದ ಉಯ್ ಆಪುಜಿ ಲೈಫ್ ಫಸ್ಟ್ ಟೈಮ್ ಉರಿ ಆವೊಂದಿಜ್ಜಿ ಓಕೆ ಕೊತ್ತಂಬರಿ ಸೊಪ್ಪು ಮುರ್ಗ ನಾನೇ ಕೆಲಸ ಕಂಟಿನ್ಯೂ ಮಾಡ್ತೆ ಅವೆ ಬೇಗ ಒಂಜಿ ಮುಗಿಯಾದ ಈ ಕಿಚನ್ ಹಿಡಿದು ಪೋಪೆ 11 o'clock ಆಂಡು ನೆವರ್ ಎಂಡಿಂಗ್ ಇದಾದ ಗೊತ್ತಿದೆ ಒಂಜಿ ಪನಾರೆ ಮರ ತಗೊಂಡಿತ್ತೆ ಅದು ದಮ್ಮ ಅವನುಂಡತ್ತೆ ನಮ್ಮ ಎಕ್ಸಾಕ್ಟ್ಲಿ ಮಿನಿಟ್ಸ್ ಪನ್ಪುನ ಹಿಡ್ದು ಅವು ದಮ್ಮ ಆನಾಗ ಒಂಜಿ ಥರ ಕಿಚನ್ ಇಡೀ ಒಂಜಿ ಥರ ರೂಮ ಬರ್ಪುಂಡು ಅಪ್ಪಾಗ ಅವ್ರು ರೆಡಿ ಆಯ್ತು ನಂದು ಅರ್ಥ
ಫ್ಲೇವರ್ ಆಯ್ತು ಫ್ಲೇವರ್ ಪೂರ ರಿಲೀಸ್ ಆನಾಗ ಪೂರ ಒಂಜಿ ಬ್ಯೂಟಿಫುಲ್ ಅರೋಮಾ ಬರ್ಪುಂಡು ಕಿಚನ್ ಅದಾಗ ಗ್ಯಾಸ್ನ ಆಫ್ ಮಲ್ತನ ಆ್ಯಂಡ್ ಇಟ್ ಟೇಕ್ಸ್ ಕಡಿಮೆ ಪಂಡ 20 minutes ಆಂಡಲ ದೆತ್ತು ನೋಡು ಆಂಡ ಯಾನ್ ಸ್ಲೋ ಅದು ಒಂಜಿ 30 minutes ದೀಪೆ ಇದು 11:20 ಅಂದಜ್ಜಿ 11:15 11:20 ದಜ್ಜಿ ಆಫ್ ಮಲ್ತೆ ಅತ್ತು ಪೊರ್ತಾನಾಗ ಕಿಚನ್ ಫುಲ್ ಬಿರಿಯಾನಿದ ಅರೋಮಾ ಬರ್ಪುಂಡು ನಂಜಿ ಪನರೆಂಕ್ ಮರತುಕೊಂಡು ಐಕಿತ್ತ ಪಿರ ಕ್ಯಾಮ್ರಾ ಆನ್ ಮಲ್ತು ಪಂಡಿನ ಗಾಡಿ ತಕೊಂಡು ಕೆಪ್ಪೆರೆ ನಾನು ಯಮ್ಮಿ ಯಮ್ಮಿ ದ ಸಲಾಡ್ ಆಂಡ್ ಓಕೆ ಫೈನಲಿ ದಮ್ ಮಲ್ತದಾಂಡು ಯಾನ್ ಎಣ್ಣಿನ ಟೈಮಲ್ಲಿ ಹೆಚ್ಚು 5 ನಿಮಿಷ ಜಾಸ್ತಿ ದಿಯೆ ಪುಚ್ಚೆ ಉಂಡು ಅಡಿಟ್ ಕಾರ್ದಲ್ಪ 5 ನಿಮಿಷ ಜಾಸ್ತಿನೇ ದಿಯೆ ಎನ್ನ ಬೇಲೆ ಹತ್ತಿಜೆ ಎನ್ನ ಕುಜಲ್ ಪೂರ ಮೆಸ್ಸಿಲ ಉಪ್ಪು ಮಸ್ತ್ ಒಂಚಿತರ ಬ್ಯಾಡ್ ಲುಕಿಂಗ್ ಆದುಪ್ಪೆ ಅಡ್ಜಸ್ಟ್ ಮಂತೊಲ್ಲೆ ದಾಯ್ ಪಂಡ ಈ ಬಿರಿಯಾನಿ ಮಂತುಂಡು ಉಂಡತೆ ಇಡೀ ದಿನ ಬಿರಿಯಾನಿ ದೊಡ್ಡೆ ಪೂಡ ಮುಡು ಪಿದೈದ ದಾಲ ಪಂಡ ದಾಲ ಬೇಲೆ ಹತ್ತಿಜಿ ತೆಂಚ ಹರಿ ಬರೀಟ್ ಮಂತ್ವೆ ಗೊತ್ತು ನಾನು ಫಾಸ್ಟರ್ ಮಂತೊಂದು ಪೊಪ್ಪೆ ಸೊ ಫೈನಲಿ ಗ್ಯಾಸ್ ಆಫ್ ಆತನ ಸೊ ಚೆಕ್ ಮಂತುಗ ಬಿರಿಯಾನಿ ಹೆಂಚ ಆತನ ನಿತ್ತೆ ಒಂಜಿ ಎಲ್ಲಿ ರೌಂಡ್ ಕಲಪವೆ ನವೇನು ಇಟ್ ಈಸ್ ಲುಕಿಂಗ್ ಯಮ್ಮಿ ಒಂಚಿತರ ತೂನಗ ವಾವ್ ಯಮ್ಮಿ ಡಿಲಿಷಿಯಸ್ ಅಂತ ಫೀಲ್ ಆಪನು ಬಟ್ ಟೇಸ್ಟ್ ಹೆಂಚ ಅವನನ್ನು ಗೊತ್ತುಜಿ ಯಾನ್ ಟೇಸ್ಟ್ ಉಪ್ಪುಜಿ ಇಲ್ಲದ ಕುಲೆ ತಿಂದು ಪನಾಡು ಹೆಂಚ ಆತನದು ಅಪ್ಪಾಗ ಅಕುಲ್ ಶೋಕೊಂಡು ಪಂಡಿನ ಓಕೆ ಗ್ರಾಂಟೆಡ್ ಯಾನ್ ಮಲ್ತಿನ ಬಿರಿಯಾನಿ ಸಕ್ಸಸ್ಫುಲ್ ಆತನದು ಎನ್ನ ಮಲ್ತದು ಯಾನೇ ಮನ್ಸದು ಯಾನೇ ತಿಂದು ಯಾನೇ ಟೇಸ್ಟಿ ಪಂಡ ಅವು ಆತು ಪ್ರಶಂಸನೀಯ ಅತ್ತು ಅದು ಒಂದು ಪೇರು ತುಳುಟು ವರ್ಡ್ ತಿಕ್ಕೊಂದಿಜ್ಜಿ ಸೊ ಅಂಚ ಕನ್ನಡ ಪಂಡೆ ಅವಾತು ಪ್ರಶಂಸನೀಯ ಅತ್ತು ಸೊ ಅಂಚ ಅದು ಬೇತಕುಲ್ ಮಾತೆಲ್ಲ ತಿಂದದು ಬಾ ಟೇಸ್ಟಿ ಸೂಪರ್ ಬಂದ್ಪಂಡ ಅವಾಗ ಇಂಕಲ ಸಮಾಧಾನ ಎಸ್ ಎನ್ನ ಬಿರಿಯಾನಿ ಶೋಕ್ ಆತದ ಅಂತ ಅರ್ಥ ಸೊ ಇದು ಚೆಕ್ ಮಾಡ್ಬೋಗೆ ಪುಚ್ಚ ಒಂದು ಇಡೀ ದಿನ ಎನ್ನ ಪಿರ ಅವ್ರದ್ದು ಉಪ್ಪುದು ಯಾಕೆ ಆ್ಯಕ್ಚುಲಿ ವಾಮಿಟಿಂಗ್ ಆವೊಂದು ತಿನ್ನಿಯ ಪೂರ ವಾಮಿಟ್ ಮಲ್ತೊಂದು ತಿನಿ ಕೂಡಲೇ ಪಿದಾಯ್ ಬಿಡ್ತೀನಿ ಈಜಿನ ಇಲ್ಲ ಇಡೀ ಕಕ್ಕುನು ಅದ ಮನ್ಪುನತೆ ಅಪ್ಪನ ಕ್ಲೀನ್ ಮನ್ಪುನಾಗ ಒಂಜಿ ತರ ಅಪ್ಪನ ಬಂಜಿ ಪೂರ ಬಕ್ಕನು ಪೂರ ಸೇರುಜಿ ಅಂಚ ಅಪ್ಪನ ದಾದ ಮನ್ಪುನ ಎಂಕ ಫೀಲ್ ಅಪ್ಪನ ಮಾತಿರಲ್ಲ ಅವು ಪನೊಂದು ಜೇರಿ ಹಂಗೆ ಪನೊಂದಿಲ್ಲ ಐತೆ ಸೊ ಲೆಟ್ಸ್ ಚೆಕ್ ಇಂಚ ಆದ ದೇವರೇ ಕಾಪಾಡು ವಾವ್ ಎಕಾಡ್ ಮುಚ್ಚುನಾಗಲ್ಲ ಇಂಚೆನೇ ಇತ್ತು ದಾಲ ಡಿಫ್ರೆನ್ಸ್ ಇಜ್ಜಿ ಇತ್ತೆ ಒಂಜಿ ರೌಂಡ್ ಸಿಂಪಲ್ ಅದು ಕಲಪ ಅದು ಇತ್ತೇ ಇಲ್ಲ ಬೆಚ್ಚ ತಿನ್ನೋಡು ಅಪ್ಪಗ ಆಯ್ತಾ ಒರಿಜಿನಲ್ ಟೇಸ್ಟ್ ಗೊತ್ತಾಗ್ಬಿಡತ್ತೆ ಸೊ ತುಕ ಮಧ್ಯಾಹ್ನ ಮುಟ ಕಾಪೊಡಿತ್ತೆ ಜಸ್ಟ್ 11:25-30 ದಾದ ಅವನ್ ಬತ್ತನು ಬೊಕ್ಕ ಉನ್ನಾಗ ಮಾತೆಲ್ಲ ಇಲ್ಲದ ಕುಲ್ದಾದ ಪಂಡೇರು ಯಾನು ಡೆಫಿನೆಟ್ಲಿ ನಿಕಲಿಗೆ ಅಪ್ಡೇಟ್ ಮನ್ಪೆ ಓಕೆ ಕೀಪ್ ವೇಟಿಂಗ್ ಇತ್ತೇನೆ ಪನ್ಪೆ ವಿಡಿಯೋ ನಿಕುಲು ಇತ್ತೇನೆ ತೂಪರ್ ಬಟ್ ಯಾನು ಕಾಪೋಡಾಪುನು ಒಂಜಿ 2 hours ಅಂಡಲ್ಲ 1.5 hour ಅದು ಕಾಪೋಡಾಪುನು ಏತ್ ಬಿರಿಯಾನಿಯೇ ತೂಪರ್ ಬೋಡ ನಿಕಲಿಗೆ ಬಿಸಿ ಬಿರಿಯಾನಿ ನನ್ನ ಬಿರಿಯಾನಿ ತಿನ್ನಲಿಕ್ಕೆ ನಿಮಗೆ ಧೈರ್ಯ ಇದೆಯಾ ಹೇಳಿ ಎಕ್ಸ್ಕ್ಯೂಸ್ ಮೀ ಇದು ಯಾರಿಲ್ಲಿ ಮಲಗಿರೋದು ಬೀಲಪ್ಪಂದ ಒಂದು ಏಜ್ ಇದ್ದೀನಿ ನಿಕುಲ್ ಪುಚ್ಚೆಲ್ಲದ ಡಾಕ್ಟರ್ ಕಲ್ತಿದ್ದೀರ ಓ ಪುಚ್ಚೆಲ್ಲ ಪೋಲೆ ತೊಚ್ಪಾಲೆ ಡಾಕ್ಟರ್ ಪುಚ್ಚೆಡ ತೊಚ್ಪಾಲೆ ಯಾನ್ ಕಕ್ಕೊಂದುಲ್ಲೆ ಇಂಕ ದಾದ ಆತನ್ ಕೇಂದು ಬಲೆ ಓಯ್ ಇರೆಗೆ ಪನ್ಪುನ್ ದಾದ ಆತನ್ ಕೇಂದು ಬಲೆ ಏ ಬಲೆ ಎಂಕುಲೆ ತೊಚ್ಪಾವಡ ನಾಟಕ ಕಕ್ಕುನು ಪುಷಿ ಇದಾಯ್ ಗೊತ್ತುಂಡೆ ಕಕ್ಕುನ್ ಕೇನ್ಲೆ ಮೀನ್ ತಿಂತಾರು ಸರಿ ಮೀನ್ ತಿಂತಾರು ಇಲ್ಲಾಡು ಮೀನ್ ತಿನ್ನೋಚ್ಚಿ ನಿಂಗೆ ಆಗೋದಿಲ್ಲ ಅರ್ಥ ಆಗೋದಿಲ್ಲ ಮೀನ್ ತಿಂದರೆ ನೀನು ಕಕ್ತೀಯ ಓಕೆ ಸ್ಲೀಪ್ ಚೊಚ್ಚಲೆ ಖುಷಿಲ ಚೊಚ್ಚಲೆ ಬೀಲ ಪಂದೌಂದು ಚೊಚ್ಚಲೆ ಗುಡ್ ನೈಟ್ ಪಾಪಯ್ಯ ಇತ್ತೆ ಫುಡ್ ಪಾಡ್ವೆ ಬೊಕ್ಕ ಸೀದ ಪಿದಾಯ್ ಪೋಡು ಜಾಲಿಡ್ ಕಕ್ಕಲೆ ಮಲ್ಲೈಜಿ ನೋ ಪ್ರಾಬ್ಲಮ್ ಇಲ್ಲದೊಲೈ ಬೇಡ ಬಲೆ ಪಾಡ್ವೆ ಬಾ ಪುಯ್ ಬಲ ಬನ್ನಿ ಸರ್ ಬಾಲೆ ಬಿರಿಯಾನಿ ಹೇಗೆ ಉಂಟು ಸೂಪರ್ ಹಿಟ್ಟೆ ಹೆಂಗ್ ಬೇಜಾರಾಪುಣಂದೆನ್ನೊಚ್ಚಿ ಸತ್ಯ ಬಲ್ಲೆ ಚೂರ್ ಖಾರ ಅಂಡ ಮಿನಿ ಇಜ್ಜತೆ ಕಚ್ ತೊಟ್ಟು ತಿನ್ನಾಗ ಖುಷಿ ಅಂಡೆ ಏ ಪಡ್ದಿಲ್ಲ ಶೋಕ್ ಆತಂಡೆ ಅಂಚ ಬಾರಿ ಬ್ಯುಸಿ ಇರ್ತೀನಿ ಪುನೆಟ್ಟತೆ ಥ್ಯಾಂಕ್ ಯು ಇರ್ಲಪ್ಪ ನೋಡಿ ಯಾರು ಮಲ್ತಿಜೇನ ಆಲ್ಮೋಸ್ಟ್ 2.5 hours ಬಿರಿಯಾನಿ ದೊಟ್ಟೆ ಇತ್ತೇನ್ ಇರೇ ಖುಷಿ ಅಂಡ ಅಂಡಿಂಕ್ ಲವ್ ಯು ಟು ಮಮ್ಮ ಅಯ್ಯೋ ಬಡ ಆತುಂಡು ಬಾಲಿಗತೆ ಬೋಡ ಇರೇಕ್ ಬಿರಿಯಾನಿ ಪಿರ ಬೋಡ ಓಕೆ